ನಮ್ಮ ಬಟ್ರೇನವಾಡು ಅತ್ರ ಬೇತೆ ಏರೇನಾವಡು ವ್ಯವಸ್ಥಾಪನಾ ಮಂಡಳಿನವಾಡು ನಮ್ಮ ದೂರುನತ್ತು ಇನಿ ಆ ದೇವರಿಗೆ ಪುರ್ಸೊತ್ತಿಜ್ಜಿ ಪನ್ಪಿನಂಚಿನ ಒಂಜಿ ದೃಷ್ಟಿಡ್ ಸುಪ್ರೀಂ ಕೋರ್ಟೇ ಒಂಜಿ ಆದೇಶ ಕೊರಡು ಉನ್ನಾಂಡ ಐಕ್ ಬಲವಾಯಿನಂಚಿನ ಕಾರಣ ಬೋಡು ಅದೇ ಇಂಚಿನವರಿ ಜನಸಾಮಾನ್ಯ ಪೋದು ಒಂಜಿ ಅರ್ಜಿ ಕೊರಿ ಇಂಚ ವ್ಯವಸ್ಥೆ ಉಂಡು ಸರಿ ಮಲ್ಪಲೆ ತುಲಿತ ವಿಷಯ ಬರೋದುಂಡು ಪನ್ಲೆ ಅಂಚ ಉಪ್ಪುನಾಗ ಆರು ಮಲ್ಲ ನ್ಯಾಯಾಧೀಶರೇ ಒಂದೇನು ಪಂಡೆ ಇಂಚಿನ ವ್ಯವಸ್ಥೆ ಮಾತನಿಗಳು ತೂವನೋಡು ಸರಿ ಮಲ್ತವನೋಡು ಪನ್ಪುಣ ಒಂಜಿ ಆಪ್ತವಚನ ಪಂಡೆ ಜಡ್ಜ್ಮೆಂಟ್ ಅಂದ ನಮ್ಮ ಪನಿಯರಿಗೆ ಆಪಿಸಿ ಒಂಜಿ ಆಪ್ತವಚನ ಪಂಡೇರು ಇಂಚ ಮಲ್ಪುಲೆ ಒಂದೇನು ಸರಿ ಮಲ್ತೊನ್ಲೆ ಜನಕ್ಲೆಗ್ ಬೇಜಾರು ಉಂಡನೆತ್ತ ಪಿರಾವಡು ಪನ್ಪುಣ ಒಂಜಿ ಅಭಿಪ್ರಾಯನು ಪಂಡೇರು ನಂಕ್ಲೆ ಅವು ಸರಿ ತೋಜಿನ್ ದೇವನ ಈರ್ ಪಂಡ್ಲೆಕ್ಕ ನಮ್ಮ ಏರ್ನಾಲ ಮಿತ್ ಅಪವಾದ ಮಲ್ಪುನತ್ ನಮ್ಮ ನಂಕ ಆಧ್ಯಾತ್ಮ ಚಿಂತನೆ ಮಲ್ಪುನಾಗೆಲ್ಲಗೆ ದೇವಸ್ಥಾನ ಪೋಪುನಂಚಿನ ಅವಶ್ಯಕತೆ ಎಲ್ಲ ಇಪ್ಪುಜಿ ದೇವನ್ನಂಗ ದೇವರೇ ಬಂತೇರಿ ಅನ್ ಮಾತಾಡಿಟ್ಲ ಒಳ್ಳೆ ಎನ್ನ ಉಲಾಯ್ಡು ಮಾತೆಲ್ಲ ಉಂಡು ಪನ್ಪುಣೆನ್ ಪಂತೆ ನಿಗುಲ್ದಾಲ ಎಂಕ್ ಪೂಜೆನದ ಅಗತ್ಯಜ್ಜಿ ನಮ್ಮ ತುಳು ಭಾಷೆಲ್ಲ ತೋಡ ನೀರು ಕಾಡ ಪುರ್ಪ ಕೈಪುದ ತಾರೈನೆ ಒಂದೇಟ್ಲ ಅಂಚೆನೆ ಬಂತೀನಿ ಪತ್ರಂ ಪುಷ್ಪಂ ಬಲಂ ತೋಯಂ ಯೋಮ ಭಕ್ತ್ಯಾ ಪ್ರಯಚ್ಛತಿ ಇಂದು ಒತ್ತುದು ಬಂತೆ ಭಕ್ತಿಡ್ ಕೊರ್ನಾಂಡ ಯಾನು ನೀನು ಅನ್ಬಿಡ್ ಪೂಜಿ ದೇವರಿಗೆ ಪುರ್ಸೊತ್ತು ಜಿತೆ ಉಂದುಲ ದೇವರನ್ನ ದಾದ ಮಲ್ದೇರ್ಕೆಂಡ 24 ಗಂಟೆ ಲೈವ್ ಮಲ್ತೊಂದುಲ್ಲೆ ದೇವರೇನು ಲೈವ್ ಮಲ್ಪೇರು ಬಂಡ ವಾಪೊತ್ತುಡ್ಲ ಕೆಲವರು ದಾನೆ ಮಾಡ್ತಾರೆ ಇನಿ ದೇವಸ್ಥಾನ ಪೋಡುಂದು ಇಜ್ಜಿಯ ಅವಳು ಬ್ರಹ್ಮ ಕಲಶದ ಲೈವ್ ಉಂಡು ಒಂದು ಅತ್ತಂದಂಡ ಜಾತ್ರೆದ ಲೈವ್ ಉಂಡು ಒಂದು ಅತ್ತ ಕಾಣಿಕೆ ಪಾಡ್ನ ಅಂಡಲ್ಲ ಇತ್ತ ಈ ಹುಂಡಿ ಇಂದು ಬೈದನು ಅಂದ್ ಈ ಹುಂಡಿ ಬೈದಂದು ಆಯ್ತು ಥ್ರೂ ಕಡಪುಂಡ ಸೈ ಇನ್ನು ಮೊಬೈಲ್ ಹಿಡಿದು ದೇವರಿಗೆ ದುಡ್ಡು ಕಾಣಿಕೆ ಕಡ ಅದ ಎಂಚಿನ ಒಡಿ ಕಾಲ ಬತ್ತನು ಮಾರ್ರೆ ನಿಜವಾದ ಮನುಷ್ಯನ ಮನಸ್ಸು ದಾದ ಪರಿಣಾಮ ಉಂಡ ಆಪುಡ ಅವು ನಂಗೆ ಮುಖ್ಯ ದೇವರು ಪಂಪುಣ ನಮ್ಮ ಅವೇನು ಬಂದೆ ಭಕ್ತ್ಯ ಪ್ರಯಚ್ಛತಿ ತದಹಂ ಭಕ್ತಿ ಪರತಮ್ಮಸ್ನಾಮಿ ಪ್ರಯದಾತ್ಮನಃ ಏರು ತನ್ನ ಮನಸ್ಸು ಹಿಡಿದು ದೇವರನ್ನ ಸುಗಿಪ್ಪು ಏನ ಅಪಗ ಮಾತ್ರ ಯಾನ ಈತ ಪಿರಾಡು ಹುಲ್ಲ ದೇವರನ್ನ ಎದುರಿಡ್ಬೋದು ಆಯೇ ಸಾಷ್ಟಾಂಗ ನಮಸ್ಕಾರ ಮಲ್ತದು ಆ ಕೈ ಮುಗಿದು ಆಯನ ದುಃಖನು ಪಂಡುಂಡಿ ಅಂದ ಮನಸ್ಸದೇ ದೇವರಿಡ ಪಾತೆರಿಯಡ ಐತಾತು ಮಲ್ಲ ಭಕ್ತಿ ಬುಕ್ಕೊಂಜಿಜ್ಜಿ ಐತಾತು ಮಲ್ಲ ಸೇವೆ ಬುಕ್ಕೊಂಜಿಜ್ಜಿ ಹಲೋ ಸೂರ್ಯಪ್ರಸಾದ್ ಬಂಟ್ವಾಳ ದೇವರ ಭಯವೇ ಜ್ಞಾನದ ಆರಂಭ ಪಂಪೇರಿ ಬೇರು ದೈ ಬೇರು ಮೂಲೋಡು ಬೈದಿನಿ ದೈ ಬೇರು ನಮ್ಮೇಟು ದೇವೇರು ಪಂಡ ಪ್ರಕೃತಿಯೇ ಒಂಜಿ ರೀತಿಯ ದೇವೇರು ನಮ್ಮ ದೇವಸ್ಥಾನ ನಮ್ಮದು ಕೈ ಮುಗಿಯುವ ಸರಿ ಮಾತಲ್ಲ ನಮ್ಮ ಹಿರಿಯಕರು ಪ್ರಕೃತಿಯಲ್ಲಿ ದೇವರನ್ನು ತೂವೊಂದಿರ್ತೇವೆ ಅಂಚೆನೆ ನಮ್ಮ ಇತ್ತೆ ಪಾತೆ ಮುಂದಾಂಡ ನಮ್ಮ ಅಂತರಂಗ ಶುದ್ಧಿ ಇತ್ತಂಡ ಅವಿದ ಮನ ದೇವರಿಚ್ಚಿ ನಮ್ಮ ಬಾಕಿ ದಕ್ಕಳಿಗೆ ಎಟ್ಟೆ ಬಗೆಂಡ ಅವಿದ ಮತ್ತ ಭಗವಂತನ ತುಚಿ ಮನ್ಪೊಡದೇ ಇಚ್ಚಿ ನಮ್ಮ ಮನಸ್ಸು ಏಪ ಕಲ್ಮಶಾಡು ಅಪಗ ಅಡಿಗೆ ಪೋಂಡು ನಮ್ಮ ಇತ್ತುಲೆ ನಮ್ಮ ಈ ದೇವಸ್ಥಾನ ಪಲ್ಲ ಕಡೆ ಲೈವ್ ಗೊತ್ತೇರು ಮಾತೆಲ್ಲ ಉಂಟು ಅವೇ ಇತರ ಧರ್ಮದ ಕೆತ್ತುರಿಗೆ ಒವ್ವನ ಲೈವ್ ಉಂಟ ಇಚ್ಚಿ ದಯಪಟ್ಟ ಅವು ಅಲ್ಪನೆ ಬರ್ಪುಂಡು ಬಕ ನಮ್ಮ ತುಲೆ VIP ಲೆವೆಲ್ದಕ್ಕೂ ಬರ್ತಲ್ಲ ಸ್ಟಾರ್ ನಟನಕ್ಕೂ ಬರ್ತಲ್ಲ ರಾಜಕೀಯದಕ್ಕೂ ಬತ್ತಿ ಬಿಟ್ಟಿಗೆ ಅಕ್ಲಾಗಿ ಇಮಿಡಿಯೇಟ್ ಅಲ್ಪ ದೇವರ ಶೀಘ್ರ ದರ್ಶನ ಹಾಕೊಂಡು ಇಲ್ಲ ಶೀಘ್ರ ದರ್ಶನಕ್ಕೂ ಟಿಕೆಟ್ ಬೇತೆ ಅದೇ ಅಪಗ ದೇವರು ಒಲೆರು ದೇವರು ಭಕ್ತಿಯರು ತಿಕ್ಕೊಂದಿಕ್ಕೇರಿ ಕಾಸಕ್ಲೆ ತಿಕ್ಕೊಂದುಲ್ಲೇರಿ ಅವಪ್ಪನ ಅಂಚಿನ ಭಾವನೆ ನಂಗೆ ಮೂಡೊಂದುಂಡು ದೇವರಿನ ತಪ್ಪತ್ತು ನಮ್ಮನೆ ತಪ್ಪು ನಮ್ಮ ಮತ್ತೆ ನಮ್ಮ ವ್ಯವಸ್ಥೆದ ತಪ್ಪು ಅದಕ್ಕೆ ನಮ್ಮ ವ್ಯವಸ್ಥೆನ ದೂರ ತಂದು ದೇವರ ದೂರ ದೇವರು ನಮ್ಮ ಮನಸ್ಸಿಡುಲ್ಲೇರಿ ಅವೇನು ನಮ್ಮ ಎಡ್ಡೆ ರೀತಿಯ ಕೊನೊಂದುಂಡ ಮನ್ಪುಲ್ ದಾರ ಸಮಸ್ಯೆ ಐತಿ ಆನ VIP ಲೆವೆಲ್ದ ನಮ್ಮ ಒಂದುಂಡತ ಅವು ಚಿಂತನೆ ಚೇಂಜ್ ಆವಡು ಬೇತ ಒಲ್ಲ ಇಚ್ಚಿ ನಮ್ಮೇಟು ಮಾತ್ರ ಏನನ್ನ ಅಧಿಕಾರದ ಭಕ್ತನ ಭೇಟಿಗೆ ಮುರಳಿ ಉಪ ಮುಖ್ಯಮಂತ್ರಿ ಪೋಯರು ಆದ್ರೆ ಕೊಂಚ ಹೆಚ್ಚಿನ ಮುಖ್ಯಮಂತ್ರಿ ಅವರನ್ನು ಆಸೆ ಉಂಡದಾದ ಗೊತ್ತಿಚ್ಚಿ ಇಡೀ ದೇವರ ದರ್ಶನ ಇಮಿಡಿಯೇಟ್ ಬಾಕಿ ಭಕ್ತಿಯ ರಕ್ಷೆಗೆ ಪೋಯರನ ಇಚ್ಚಿ ಮುಕ್ಲೆಗೆ ಅಂಡ್ ಅಪಗ ಇಂಚಿನ ಮಾತಾಂಡ ಅಪಗ ಅವ್ಯವಸ್ಥೆಯನ್ನು ಸರಿ ಮನ್ಪುಡಾಯಿನೇರು ನಮ್ಮ ತೆರಿನಕ್ಕಲು ಅಲ್ಪತ್ತುಲಿ ಮೇಲ್ವರ್ಗ ಕೆಲವರ್ಗ ವನಸೇಟ್ ಬಕ್ಕ ನಮ್ಮ ಅಂಚಿನ ಕೆಲವು ನೀನು ಮಸ್ತ್ ಚಿತ್ತೋಡ ಹಾಕೊಂಡು ನನ್ನ ಸಮಾಜ ನಮ್ಮ ತಾಯಿ ಗೊತ್ತುಂಡೆ ನಮ್ಮ ಈತ ಹಿಂದೂ ಸಮಾಜದ ಬಗ್ಗೆ ಪಾತಿರುವ ಬಟ್ ಅವೇನು ನಮ್ಮ
ನಮ್ಮ ಇಟ್ಟು ಎಂಚಿನ ಕೊರತೆ ಉಂಡು, ಎಂಚಿನ ವ್ಯವಸ್ಥೆ ಅವ್ಯವಸ್ಥೆ ಆಗ್ತದೆ. ಐನ್ ಚಿತ್ತುನಂಚಿನ ಕೆಲಸ ಮಂತೊಂದಿಚ್ಚೇರು ಅವೇ ಬಾರಿ ಬೇಜಾರು. ಸರಿ ಅಣ್ಣ, ಈತ ಹಿರೇಕಡೆ ಪಂಡಾರ ನಾರಾಯಣ ಗುರು ಒಂಜಿ ದೇವಾಲಯ ಒಂಜಿ ಕನ್ನಡಿ ತೀಯರು ಅಂದೆ ಕನ್ನಡಿ ತೀದು ಜನಕ್ಕುಲಡೆಗೆ ಪೋಯರು ತೂನು ಕನ್ನಡಿ ಉಂಡು ಅಪಗ ನಮ್ಮನೆ ಒಂಜಿ ಪ್ರತಿಬಿಂಬ ಅಲ್ಪ ತೋಜುಣ ಅಂದು ಮಾತೆಲ್ಲ ಪಂಡೇರು ಒಂದು ದಾದ ಒಟ್ಟಿಗೂ ನಮ್ಮ ತೂವರ ಇಡೆಗೆ ದೇವಸ್ಥಾನ ಬರೋಡ ಆರನ ಉದ್ದೇಶ ಎಂಚಿನ ಬಣ್ಣಗ ಈ ಏರು ಪನ್ಪುಣಿ ಸುರುಟ್ಟು ತೆರಿಯೋಣ ಐದು ಬಕ್ಕ ಈ ದೇವರೆನ್ನಾಡ್ಲ ಪನ್ಪಿನ ಉದ್ದೇಶದ ಇದು ಆತ್ಮ ಬಕ್ಕ ಪರಮಾತ್ಮನ ನಡುಟಿತ್ತಿನ ವ್ಯತ್ಯಾಸಲೇನು ಅಥವಾ ಸಾಮ್ಯತೆಯನ್ನು ಪನರಿಗೋಸ್ಕರ ಆರು ಕನ್ನಡಿ ಇಂದಿಯರು ಅಂಚ ಪೂಜೆ ನಮ್ಮ ಇತ್ಯಾದ ಪನರ ಪಿದಾರ್ದಿನ ಪನ್ನಗ ಈ ಪೂಜೆ ಪುರಸ್ಕಾರದ ಪುದರ್ಡ್ ಆಪಿನಂಚಿನ ಗೊಂದಲ ಅಪಚಾರಲು ಕಡಿಮೆ ಆಂಡ ಅವು ಖಂಡಿತ ಐತೆ ಮಸ್ತ್ ಜನಕ್ಕೆ ಐತ ಬಗ್ಗೆ ಬೇಜಾರುಂಡು. ದೇವರಿಗೆ ಪುರ್ಸೊತ್ತಿಜ್ಜತ್ತಾವು ಅವು ದೇವರಿಗೆ ಪುರ್ಸೊತ್ತಿಜ್ಜ ಅಂದ ಲೆಕ್ಕ ಈ ಪೂಜೆನಲ್ಲೇನು ರಾಶಿ ಪಾಡ್ದೇರು ಈ ಪಂಡರ ಆತ್ಮಲ್ಲ ಲಿಸ್ಟ್ ಉಂಡು. ಇತ ಒಂಜಿ ಹೋಟೆಲ್ ಲಿಸ್ಟ್ ಉಂಡು, ಗೋಳಿ ವೆಜ್ಜಿಗೆ ಸಜ್ಜೀವ ವೆಜ್ಜಿಗೆ ಮಾತ್ರ ಒಂಜಿ ಲಿಸ್ಟ್ ಉಂಡು. ನಮ್ಮ ಪೂಜೆದ ವ್ಯವಸ್ಥೆ ಅಂಚ ಇಪ್ಪರಿಗೆ ಬಲ್ಲಿ ಪೂಜೆ ಪನ್ನಗ ಆಯೇ ಭಕ್ತಿ ಪನ್ಪನೇ ನೇರವಾದ ಐಟ್ ಇತ್ತೆಂದಾಂಡ ಅಪಗ ಮಾತ್ರ ಪೂಜೆದ ಸಾರ್ಥಕತೆ ಬರ್ಪುಂಡು. ನಮ್ಮ ಚೀಟಿ ಮಲ್ತದ ಪ್ರಸಾದ ಪತಂಪೊಂಡ ಐಟು ನಂಗೆ ಪ್ರಯೋಜನ ಪೂಜೆ ಪೂಜೆನ ನಮನೇ ಮಲ್ಪೊಡು ಅಂಡ ನಂಗೆ ಐತ ವಿಧಿವಿಧಾನ ಗೊತ್ತಿಜ್ಜಿದ್ನಾಂಡ ಅವೇನ ಅರ್ಚಕರ್ನ ಮುಖಾಂತರ ಆಚಾರ್ಯ ಮುಖೇನ ಕರಿಷ್ಯಾಮಿ ಪನ್ನಗ ಮಮ ಪನ್ಪೇರು ಆಚಾರ್ಯನ ಮುಖಾಂತರ ಯಾನು ಮಲ್ತೊಂದುಲ್ಲ ಒಂದು ಎನ್ನ ಪರವಾದಿತ್ತಿನ ಪೂಜೆ ಅಂದು ಪನ್ಪಿನ ಒಂಜಿ ಪದ್ಧತಿ ಇರು ಪೂಜೆ ಕೇಂದಿಪ್ಪರೆ. ಹಲೋ ಕದ್ರಿ ಸರ್ ಪಲ್ಲಣ್ಣ ಏರು ಅರುಣ್ ಕದ್ರಿ ಸರ್ ಪಲ್ಲಣ್ಣ ಪನ್ಲೆ ಮೂಜಿ ಜನಕ್ಕೆ ನಮಸ್ಕಾರ ಅಣ್ಣ ಐತೆ ಯಾರು ವಿಷಯ ಬಂತೀನಿ ನಮ್ಗೆ ತುಳುನಾಡು ಬಾರಿ ಮಲ್ಲ ಕ್ಷೇತ್ರ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಅಲ್ಪ ಐತೆ ಪೂತ ಪೂಜೆಗೆ ರೇಟ್ ಜಾಸ್ತಿ ಮಲ್ತೇರು 200 ಮಲ್ತೇರು ಐಟ್ 150 ರೂಪಾಯಿ ಎರೆಗೆ ಹೋಗ್ನೊಂಡ ಅಲ್ಪದ ಪೂಜೆ ಮಲ್ಪನ ಬಟ್ರನಾಗಲಿ 70 ರೂಪಾಯಿ ಗವರ್ಮೆಂಟ್ ಹಲೋ ಸರಿ ಪಲ್ಲೆ ಕೇನು ತುಲೆ 220 ರೂಪಾಯಿ 260 ರೂಪಾಯಿ ಕೂತ ಪೂಜೆಗೆ ಮಲ್ತೇರಂದಾಂಡ 150 ರೂಪಾಯಿ ಪೋಪ್ನ ಹನುಮಾನ್ಸಿತ ಮುಕ್ತೇ ಸರ್ ಅಂದು ಉಪ್ಪೇರತ್ತೆ ಅಲ್ಪ ಕೊಂಡ ಏರಿಗೆ ಬಟ್ರನಾಗ್ಲಿ ಅಲ್ಪ ಪೂಜೆ ಮಲ್ಪೇರತ್ತೆ ಆಗ್ಲಿಕ್ಕೆ 30 ರೂಪಾಯಿ ಹೋಗ್ಬುಂಡು 70 ರೂಪಾಯಿ ಗವರ್ಮೆಂಟ್ಗೆ ಹೋಗ್ಬುಂಡು. ನಮ್ಮ ಹಿಂದುಲು ಪುರ ದೇವಸ್ಥಾನ ಒಂಜಿ ಪೂಜೆ ಗೀತ್ ರೇಟ್ ಅಂತ ಪುರ ಮಲ್ಪತ್ತೆ ಕೂತ ಪೂಜೆ ಗೀತ್ ಐಕೀತ್ ಗಣಮ ಗೀತ್ ಒಂದು ಪುರ ಏತು ಸರ್ ಹಿಂಗೆ ನಮಗೆ ಪ್ರಶ್ನೆ ಸರ್. ಸರಿ ಐತನ ಬಗ್ಗೆ ಪಾತ್ರ ಕಥೆ ಒಂದು ಏತು ಸರಿ ಏತು ಏನಾಗುತ್ತಿಲ್ಲ ಸರ್ ನಮ್ಮ ಗ್ರಾಹಕ ಇತ್ತಂದ ಜಾತಕ ದೋಷ ಇತ್ತಂದ ಪರಿಹಾರ ಮಲ್ಪಲ್ಲಿ ಓಕೆ ಬಟ್ ಈ ಏನಾಗುತ್ತೆ ಭಕ್ತಿಯ ನೆಪದಲ್ಲಿ ದೌರ್ಜನ್ಯ ಅಂತ ಬಂದಿರುತ್ತೆ. ನಿಖಿತ ಸಮಸ್ಯೆ ಉಂಟು, ಈ ಪ್ರಾಬ್ಲಮ್ ಉಂಟು, 30,000 50,000 1 ಲಕ್ಷ 2 ಲಕ್ಷ ಅಂತ ಬರ್ತೀರಿ ಎನ್ನ ಒಂದು ಎಲ್ಲೇ ಉದಾಹರಣೆನ ಬಂದಾಗ ಈತ ಕಾರ್ಣಿಕ ಕ್ಷೇತ್ರ ಕಟೀಲಿಡು ಕೂತ ಪೂಜೆ ಕೊರ್ಪ ಕೂತ ಪೂಜೆ ಕುರ್ನಾಗ ಅಲ್ಪ 150 ರೂಪಾಯಿ 220 ರೂಪಾಯಿ ಅಂದಾಂಡ 150 ರೂಪಾಯಿ ಏರು ಪೂಜೆ ಮಾಡ್ತಾರೆ ಅಗಲಿಗೆ ಗೋಪಿನ ಅಂಡ ನಮ್ಮ ದೇವರಿಗೆ ಕೊರ್ಪಿನ ಏರಿಗೆ ಕೊರ್ಪನಿ ಪ್ರಶ್ನೆ ಅಲ್ಪ ನೆಕ್ಪಿನ ಕರೆಕ್ಟ್ ಆಗಿ ನನಗೆ ಉತ್ತರ ಬೋರ್ಡು ಸರ್ ನಿಂಗೆ ದೇವಣ್ಣ ಒಂದೇನು ಮಂಗದಿನ ಧಾರ್ಮಿಕ ದತ್ತಿ ಇಲಾಖೆ ದೊಡ್ಡ ಈತಂದ ಧಾರ್ಮಿಕ ದತ್ತಿ ಇಲಾಖೆನೇ ಸರ್. ಈ ಧಾರ್ಮಿಕ ದತ್ತಿ ಇಲಾಖೆ ಅಂಟ ನಮ್ಮ ಪೂಜೆ ನಮ್ಮ ಮಲ್ತಿನ ಭಂಗಭತ್ತ ಕೊರ್ಪಿನ ಪೂತ ಪೂಜೆ ದೇವರಿಗೆ ಕೊರ್ಪಿನ ಅಲ್ಪ ಏರಿಗೆ ಬೇಲೆ ಮಗ್ಲಿಗೆ ಕೊರ್ಪಿನ ಅಂತ ಪ್ರಶ್ನೆ ಸರ್. ಒಂದೇನು ನಮ್ಮ ಸರಕಾರಕ್ಕೆ ನೋಡು ಯಾನ ಎಕ್ಕಡ ಪಂಡತೆ ಇರೆಗೆ ಸರಕಾರ ದಾಯಕೆ ನೋಡು ನಮ್ಮ ನಂಗೆ ಪೂಜೆ ಬೋರ್ಡ್ ಪುರಸ್ಕಾರ ಬೋರ್ಡ್ ನಮ್ಮ ಅವನೇನು ಪ್ರಶ್ನೆ ಮಲ್ಪಡ ಪ್ರಶ್ನೆ ಮಲ್ಪ ಅಣ್ಣ ಇತ್ತೆ ಈ ದೇವಸ್ಥಾನಲೇಡು ಪೂರ ಇಂಚಿತ್ತಿನ ಅನ್ಯಾಯಲು ದೌರ್ಜನ್ಯಲು ಅಪಚಾರಲು ಅತ್ರ ಜಾತೀಯತೆ ಇತ್ತಿನೇ ಕಾತ್ರ ಸರಕಾರ ಅವೇ ಸರಕಾರ ಅದಕ್ಕೂ ಧಾರ್ಮಿಕ ದತ್ತಿ ಇಲಾಖೆದ ವ್ಯಾಪ್ತಿಗೆ ದೇವಸ್ಥಾನಲು ಕನದಿನಿ ಐಕಾತ್ರ
ಸರಿ ಓಕೆ ಒತ್ತುನ್ನೆ ಅಂದಂದು ಅತ್ತ ಇರು ಪನ್ಯ ಎಂಕಲೆ ಅರ್ಥಾಂಡ್ ಅಣ್ಣ ಅರ್ಥಾಂಡ್ ಅವು ತಪ್ಪೇ ಅವು ದಯಗಿಂದು ಕೇಂಡ ಒಂಜಿ ಲೆಕ್ಕೊಡು ನೆಕ್ ಮಾತೆಕ್ಕಲ ಕಾರಣ ನಮನೆ ದಯಗಿಂದು ಪನ್ನಾಗ ನಮ ದೇವರೇನು ಬೇಗ ತುವರೆ ಬೋಡಾದು ಅತ್ತನ್ನಾಂಡ ಕೈತಳ್ಳು ತುವರೆ ಬೋಡಾದು ಅತ್ತನ್ನಾಂಡ ನಂಗೆ ಪೋಡಿಗೆ ಹೆಚ್ಚಾಯಿ ನೆಟ್ಟು ಬೋಡಾದು ಮನುಷ್ಯನ ಪಾಪ ಪ್ರವೃತ್ತಿ ಹೆಚ್ಚಾಯಿ ನೆಟ್ಟು ಬೋಡಾದು ಇತ ಒರೇ ಓಲಾ ಪರವರುಡಿತ್ತಿನಾಯೇ ಬೊಂಬೈಡಿತ್ತಿನಾಯೇ ಆಯ್ ವಾವಾ ಬೇರ ಮಲ್ತೊಂದು ಅಲ್ಪ ಎಂಚೆಂಚಿನ ಪಾಪ ಮಲ್ತೊಂದು ಊರಿಗೆ ಬತ್ತದ ದೇವರೇ ರಾಶಿ ಪೂಜೆ ಕೊರ್ಪೆ ಊರುಡೋರಿ ಕೂಲಿ ಕೆಲಸ ಮಲ್ತೊಂದಿತ್ತಿನಾಯ್ ಪೋದಾಯ ಒಂಜಿ ಕಾರ್ತಿ ಪೂಜೆ ಕೊರ್ಪೆ ದೇವರಿಗೆ ರಾಶಿ ಪೂಜೆಲ ಒಂಜೆ ಕಾರ್ತಿ ಪೂಜೆಲ ಒಂಜೆ ಆ ವ್ಯವಸ್ಥೆದ ಉಲಾಯಿಡೆ ನಮ ಇತ್ತೆ ಅವ್ಯವಸ್ಥೆ ಒಂದುಂಡು ಇತ್ತೆ ಅಲ್ಪ ಡಾಕ್ಟರ್ ಪಂಡೇರು ಶೀಘ್ರ ದರ್ಶನಕ್ಕೆ ವ್ಯವಸ್ಥೆ ಇದೆ ಅಲ್ಪ ನಮ್ಮ ಬೋರ್ಡು ಪಾಡ್ರೆ ಪತದ ಅಲ್ಪ ನಂಕ ಅನ್ಯಾಯ ಒಂದುಂಡು ಒಂದು ನಮ್ಮ ಸರ್ಕಾರದ ವ್ಯವಸ್ಥೆ ಸರ್ಕಾರ ದ್ಯಾಗ ವ್ಯವಸ್ಥೆ ಮಾಡ್ತದೆ ಇತ್ತೆ ತಿರುಪತಿಗೆ ಪಾಪ ನಮ್ಮ ಅತ್ತನಾಡ ಬೊಕ್ಕೊಂಜಿ ಕಡೆಗೆ ಪಾಪ ಅಲ್ಪ ಲಕ್ಷಗಟ್ಲೆ ಕೋಟಿಗಟ್ಲೆ ಜನ ಬರ್ತದೆ ಸ್ಟಾಂಪೇಡ್ ಹಾಪುಡು ಕಾಲ್ ತುಳಿತ ಒಳಗಾದ ಸೈಪೇರು ಉದಕ್ಕೆ ಪೂರೈಕಲ ಕಾರಣ ನಮ್ಮ ಬೊಕ್ಕೊರಿಯನ್ ದೂರ್ನಾಯ್ಜಿ ನಮ್ಮ ಅಡೆಗೆ ನಮ್ಮ ಇತ್ತಿನಲ್ಪನೆ ದೇವರೇನು ದೂರೊಡ್ದು ಕೈ ಮುಗಿಂಡ ಯಾವ ಪಣದು ನಮ್ಮ ಯಾಪ ಎನ್ನುವ ಅಪಗ ನಂಗೆ ಈ ಸಮಸ್ಯೆಯಲ್ಲಿ ಪೂರ ಬರ್ಪುಜಿ ನಮ್ಮ ಇತ್ತೆ ಬೊಕ್ಕೊರಿಯನೇ ದೂರ್ರೆ ಬತ್ತು ಅತ್ತ ಅಂದೆ ವ್ಯವಸ್ಥೆಯನ್ನು ದೂರ್ರೆ ಬತ್ತು ಅತ್ತ ಅಂದೆ ಅಲ್ಪ ವ್ಯವಸ್ಥೆದ ಉಲ ಇಲ್ಲ ನಮ ಉಲ್ಲ ಅಂದು ಪಂಡು ನಮ್ಮ ತೆರಿಯೋ ನೋಡ ಹಾಪುಂಡು ನಮ್ಮ ಪಂಡ್ರೆ ಪನ್ಪ ಎಲ್ಲ ನಮ್ಮಲ್ಲ ಅಂಚನೆ 300 ರೂಪಾಯಿ ಟಿಕೆಟ್ ತಂಗ ಅರ್ಜೆಂಟ್ ಪೋಡುಂದಾಂಡ ನಮ್ಮ ಫ್ಯಾಮಿಲಿ ಕೋಯಿ ಬೊಕ್ಕ ಅಲ್ಪ 500 ಕೊರ್ನಲ ಮಲ್ಲೆಜ್ಜಿ ಪಕ್ಕ ದೇವರೇನು ತೂದು ವರ ಪೂಜೆ ಸಂದಾದು ಬರ್ರೆ ಹಾಪುಂಡು ಅವ್ರು ಪಾರ್ಕಿಂಗ್ ಬೊಕ್ಕ ರಶ್ ಹಾಪುಂಡು ನಮ್ಕ ದೇವೇರ ನಮಿತ್ ಉಂದತ್ತು ದೇವೇರಿನ ಬಗ್ಗೆ ಪೋಡಿಗೆ ತೆಚ್ಚ ಅವಳು ಏನು ಗಾಡಿ ದೀದು ಬೈದೆ ಅಲ್ಪ ಬೊಕ್ಕ ಬ್ಲಾಕ್ ಹಾಪುಂಡು ಅತ್ರ ಅಲ್ಪ ಮುಟ್ಟು ದೀದು ಬೈದೆ ಅವಿನೇರಲ್ಲಿ ಲಕ್ಕ ಕೊಣಪೇರು ಅತ್ರ ಅಲ್ಪ ಬೊಂಜೇನು ಉಂತಾದು ಬೈದೆ ಅಲ್ಪದಲ್ಲ ತೊಂದರೆ ಹಾಪುಂಡು ಉಂದೇ ನಮ್ಮ ಮಂಡ್ಯಡು ಉಪ್ಪು ನತ್ತ ಅಂದೆ ನಿಜವಾದ ದೇವೇರಿನ ಭಕ್ತಿ ನಮಡ ಕಮ್ಮಿ ಆತಿ ನೆಟ್ಟ ಹತ್ರ ಇಂಚಿತ್ತಿನ ವ್ಯವಸ್ಥೆ ಆವೊಂದುಂಡು ಯಾನ್ ಏನಪ್ಪ ನಮ್ಮಿಲ್ಲ ಸರ್ 220 ರೂಪಾಯಿ 130 ರೂಪಾಯಿ ಎರಗಿ ಹೋಗ್ಕೊಂಡು 70 ರೂಪಾಯಿ ಎರಗಿ ಹೋಗ್ಕೊಂಡು ಬೋರ್ಡ್ ಬಂದ್ರಿ ಅಂದಂದ ಅವು ತಪ್ಪೇ ಎಂಕುಲ್ತೇವೆ 220 ರೂಪಾಯಿ 130 ರೂಪಾಯಿ ಎರಗಿ ಹೋಗ್ಕೊಂಡು ನಮ್ಮ ಅಲ್ಪ ನಮ್ಮ ಹಿಂದೂ ನಮ್ಮ ದೇವಸ್ಥಾನಕ್ಕೆ ಹೋಪ ಅಲ್ಪ ಪಾರ್ಕಿಂಗ್ ನಮ್ಮ 50 ರೂಪಾಯಿ ಕೊರಡು ಅವೇ ಚರ್ಚ್ ಮಸೀದಿ ಪುನಃ ಪಾರ್ಕಿಂಗ್ ವ್ಯವಸ್ಥೆ ಇಜ್ಜತೆ ಅವೇನೇ ಡಾಕ್ಟರ್ ಸುರೂಟೆ ಪಂತೇರೆ ಈ ವ್ಯವಸ್ಥೆ ನಮ್ಮ ಹಿಂದೂ ಧಾರ್ಮಿಕ ವ್ಯವಸ್ಥೆ ಮಾತ್ರ ಉಂದಾತಡು ಕಲೆಕ್ಷನ್ ವ್ಯವಸ್ಥೆ ದೇವರಿಗೆ ದಬ್ಬಿದು ದೊಡ್ಡ ಬಾಡುನ ವ್ಯವಸ್ಥೆ ಒಂದು ನಮಡ ಮಾತ್ರ ಬೇತೆ ಮತ ಧರ್ಮೋಡು ಅವು ಕಮ್ಮಿ ಇಜ್ಜಿ ಇಂದು ಆರು ಸುರುಟ್ಟು ಪಂತೇರು ಐಕು ಬೋಡಾದ ದೇವರಿಗೆ ನೀ ಪುರ್ಸೊತ್ತಿಜ್ಜಿ ಪಂಪಿನಂಚಿನ ಒಂಜಿ ಸರ್ ಇನ್ನ ಪಾತ್ರದ ನೆತ್ತ ಬಗ್ಗೆ ಹಿಂದೂ ಸಂಘಟನೆ ಹಿಂದೂ ಮುಖಂಡರು ಹಿಂದೂ ನಮ್ಮ ಪಂಪತಿ ನೆತ್ತ ಬಗ್ಗೆ ಧ್ವನಿ ಎತ್ತೋಡು ನಮ್ಮ ದೇವರಿಗೆ ನಮ್ಮ ದೇವಸ್ಥಾನ ಪೋಪಿನಿ ಪೂತ ಪೂಜೆ ಗೀತ್ ರುದ್ರಾಭಿಷೇಕ ಗೀತ್ ಕುಂಕುಮಾರ್ಚನ ಗೀತ್ ಕಾಸು ಕೊರ್ದು ಅಂಚಿನ ದೇವೇರ್ ನಂಗೆ ಬೋಡ ಅವೇ ಕಾಸು ಕೊರಪಿನ ದೇವೇರ್ ನಮಕ್ ಬೋಡ ಬರ್ಪಿನ ಪಟ್ಟ ಅಂದ ಅವೇನೇದೀಕ ಇಂಚಿತ್ತಿ ದೇವೇರ್ ನಂಗೆ ಬೋಡ ಎನ್ನ ನಾನು ಮಸ್ತ್ ದೇವೇರ ನಂಬುನಾಯೆ ದೇವೇರನ್ನ ಮಸ್ತ್ ಮಾನಿನಾಯೆ ಬಟ್ ಇಂಚಿತ್ತಿನ ನಂಗೆ ದೇವೇರ್ ಬೋಡ ಬಾರಿ ಖುಷಿಯಾಣಿರ್ಡ ದಯಬಂಡ ಇಂಚಿತ್ತಿನ ಪ್ರಶ್ನೆ ಮನುಷ್ಯಡ ಬತ್ತಣ್ಣ ಮಾತ್ರ ఆయన అంధకార అజ్ఞాన పోపి ಸರ್ ಮುರಾಣಿ ಪೂತ ಪೂಜೆಗೆ ಏರ್ಸಾಯರು ಪಂಡ ಏನಾಪುಂಡು ಕಟಿಲ ಬಗ್ಗೆ ಪಾತ್ರ వచ్చి ಅಲ್ಪ ದೇವೇರು ನಮ್ಮ ಉಲ್ಲಾಲ್ದಿ ಅಂಚೆನ ಒಂದು ಕಾಸು ಎರೆಗೆ ಹೋಗ್ಕೊಂಡು ಉಲ್ಲಾದಿಗೆ ಹೋಗ್ಕೊಂಡ ಅತ್ ನನಗ ಸರಕಾರಕ್ಕೆ ಹೋಗ್ಕೊಂಡು ಅಲ್ಪ ಎರೆಗೆ ಹೋಗ್ಕೊಂಡ ಪ್ರಶ್ನೆ ಬೋಡತ್ತೆ ಅಲ್ಪ ಸರ್ ನಮ್ಮ ಪಾಡಿನ ಒವ್ವೇ ಕಾಸು ಉಳ್ಳಾಲ್ದಿಗೆ ಬೊಡ್ಚಿ ಹತ್ತಿರ ದೇವರಿಗೆ ಬೊಡ್ಚಿ ಉದೇನೊಂಜಿ ತೆರಿಯೋಂಗ ನಮ್ಮ ತುಲೆ ಸಾರ್ ಒಂಜಿ ಪಕ್ಷದ ನಾಯಕ್ಕೆ ಹೋರಾಟ ಮಲ್ತೇರು ಓ ಅವು ಅಂಚ ಇಂಚ ಪಾದಯಾತ್ರೆ ಮಲ್ತೇರು ಮಗುಲು ಇರ್ಮತ್ತ ನಮಕ್ ಕೂತ ಪೂಜೆಗೆ ರೇಟ್ ಜಾಸ್ತಿ ಮಲ್ತೇರು ಕಾಸು ಎರೆಗೆ ಹೋಗ್ಕೊಂಡು ಗವರ್ಮೆಂಟ್ಗೆ ಹೋಗ್ಕೊಂಡು ಅಥವಾ ಬೇತಗಳಿಗೆ ಪ್ರಶ್ನೆ ಕೊಡುತ್ತೆ ನಂಗೆ ಸರ್ ಅಲ್ಪ ಅಂದಂದು ಒಂದು ತೆತುಲೆ ಈರ್ನ ಪ್ರಶ್ನೆ ಎಲ್ಲ ಸರಿ ಅಥವಾ ಈರ್ನ ಯೋಚನೆ ಎಲ್ಲ ಸರಿ ಬಾರಿ ಎಡ್ಡೆ ಯೋಚನೆ ಇರು ಮಲ್ತೊಂದುಲ್ಲಾರ ಅಣ್ಣ ಒಂಜಿ ಎಂಚಿನ ಅಂದು ಕೇಂಡ ಉಂದೆಕ್ ಮಾತೆಕ್ಕಲ ನಮನೇ ಕಾರಣ ಆಪ ದಾದ ಪಂಡ ನಮ್ಮ ಕಡಿಲ ಉಲ್ಲ ಅದಿನ ಮಸ್ತ್ ಮನಿವ ದಾಗ ಮಾರ ಉಲ್ಲಾಲ್ದಿನ ವಿಷಯ ನಮ್ ಚರ್ಚೆದಾಗ ಕಾಸೋಡ್ ಚರ್ಚೆದಾಗ ಸಯ್ಯಾಡ್ ಅಂಪಿನ ಮುಂಜಿ ಮನಸ್ಥಿತಿ ಇದಕ್ಕೆ ಪೂರ ಮೂಲ ಕಾರಣ ಅಂತ ನನ್ನ ಅಭಿಪ್ರಾಯ ಸರ್ ಸರಿ ಅಣ್ಣ ಸರಿ ತೆತುಲೆ ನಮ್ಮ ಒಂಜಿ ಕಾಲೋಡು ಆ ದೈವಲೆಗೆ ಬಂಗಾರ ಇತ್ತಜಿ ಅತ್ತಡ ಬೊಲ್ಲಿತ್ತಜಿ ಅತ್ತಡ ಬೊಳ್ಳಿದ ಅಣಿ ಇತ್ತಜಿ ಮುಗ ಇತ್ತಜಿ ಅಂಡ್ ಅಪಗ ಪಾಲದ ಅಣಿಟ್ಟು ಇತ್ತಿನಂಚಿನ ಪಾಲದ ಮುಗೊಟ್ಟು ಇತ್ತಿನಂಚಿನ ಶಕ್ತಿ ಇನಿ ದೈವೊಳ್ಳ ಇಜ್ಜಿ
ಅಂಚೆನೆ ದೇವೇರು ಬಂಗಾರಕ್ಕೇನು ಜೇರು ಅತ್ತಂದಂಡ ದೇವೇರು ದೊಡ್ಡಕೇನು ಜೇರು ದೇವೇರು ಪೂತ ಪೂಜೆಲಾ ಕೇನು ಜೇರು ದೇವೇರು ನಿಜವಾದ ಪೂಜೆದ ಅಗತ್ಯ ಪೂಜೆದ ಅಗತ್ಯ ಉಂಟಾಪಿನ ಪ್ರಶ್ನೆ ನಂಗೆ ಬರ್ಬೋದು ಆಂಡ ನಮ್ಮ ಉಲಾಯಿಡೆ ಒಂಜಿ ರೀತಿದ ಪೋಡಿಗೆ ಉಂಡು ಉಳ್ಳಾಲ್ದಿನಿ ನಮ್ಮ ನಂಬುವ ಅತ್ತಂದಾಂಡ ಈಶ್ವರನ್ ನಮ ನಂಬುವ ನಮ್ಮ ದೇವರೇನ್ ನಮ ನಂಬುವ ಆ ನಂಬುನಗ ನಮ್ಮ ಉತುದಿನಲ್ಪ ನಂಬರೆ ನಂಗೆ ಸಾಮರ್ಥ್ಯ ಇಜ್ಜಿ ದೇವಸ್ಥಾನದ ಮೂಲ ಉದ್ದೇಶ ಎಂಚಿನ ಆ ಡಾಕ್ಟರ್ವೇನು ಪೊರ್ಲುಡು ಬಂಪೇರು ನಂಗೆ ಏಕಾಗ್ರತೆ ಬರ್ರೆಗೆ ಬೋಡಾದು ಒಂಜಿ ಕ್ಷೇತ್ರ ನಮ ಮಲ್ದ ಮಾತೆರ್ಲ ಪೋದು ಪತ್ತೆರು ಸೇರಿದು ಕೈಮುಗ್ಗೆರೆ ಬೋಡಾದು ಒಂಜಿ ಕ್ಷೇತ್ರ ಮಲ್ದ ನಮ್ಮ ಅರ್ರ ಪಾತೆರು ಉತ್ತರ ನಮ್ಮ ಅಗತ್ಯ ಕೊರಡೆ ಆ ದೇವಸ್ಥಾನ ದಾಯಗೆ ನಮ್ಮ ಮಲ್ತೊಂದ ಅಂದ್ಕೇಂಡ ಮಾತೆರು ಒಟ್ಟುಗಾವರೆಗೆ ಬೋಡಾದ ಅಲ್ಪ ಒಂಜಿ ಧಾರ್ಮಿಕ ಪ್ರಜ್ಞೆ ಬರ್ರೆಗೆ ಬೋಡಾದ ನಂಗೆ ದೇವಸ್ಥಾನ ಇನ್ನ ನಮ್ಮ ಇಲ್ಲಡೆ ಪಜೆಟ್ಕುಲೊಂದೆ ನಮ್ಮ ದೇವರೇನು ಪೂಜೆ ಮಲ್ಪರೆ ಆಪುಡು ಅತ್ತಂದಾಂಡ ಇಲ್ಲ ನಡೆಟ್ಕುಲೊಂದೆ ದೇವರೇನು ಪೂಜೆ ಮಲ್ಪರೆ ಆಪುಡು ಇತ್ತಿನಲ್ಪನೆ ನಮ್ಮ ದೇವರೇನು ಪೂಜೆ ಮಲ್ಪರೆ ಆಪುಡು ದೇವರಲ್ಪ ನಮ್ಮ ದೊಡ್ಡ ಕೇಂದ್ರಿಜೇರು ದೇವರೇ ಈ ರಾಶಿ ಪೂಜೆ ಕೊರಲ ಅಂದ ಕೇಂದ್ರಿಜೇರು ನಮ್ಮ ಭಕ್ತಿಡು ನಮ್ಮ ದೇವರಿಗೆ ಕೊರಂದ ಎಂಕ್ ಸೌಖ್ಯ ತಿಕ್ಕುಡು ಎನ್ನ ಕುಟುಂಬಗೂ ಸೌಖ್ಯ ತಿಕ್ಕುಡು ಎಂಕ್ ಆರೋಗ್ಯ ತಿಕ್ಕುಡು ಪನ್ಪಿನ ನಂಬಿಕೆದ ಮಿತ್ತು ನಮ್ಮ ಪೂತ ಪೂಜೆ ಕಟ್ಟಾವ ಅಲ್ಪ ನಮ್ಮ ಉಳ್ಳಾದಿನ ತಪ್ಪತ್ತು ಹತ್ತಿರ ಅಲ್ಪದ ವ್ಯವಸ್ಥೆದ ತಪ್ಪತ್ತವು ಈ ವ್ಯವಸ್ಥೆ ನಮ್ಮ ಸರ್ಕಾರದ ಒಂಜಿ ಆದಿ ನೋಡಿ ಇತ್ತಿನೆಟ್ಟ ಹತ್ರ ನಮ್ಮ ಅಲ್ಪ ಏರೆಲ್ಲ ದೂರರೆ ಸಾಧ್ಯಜ್ಜಿ ದಾಯ ಬನ್ನಾಗ ಅವು ಕಾಸು ಉದಕ್ಕೆ ಪಾಡು ಏರೆಗೆ ಪೂಜೆ ಮಲ್ತಿನ ಕಲೆಗೆ ಪಾಡು ಹತ್ತಿರ ದೇವರಿಗೆ ಉದಕ್ ಸರ್ಕಾರ ಹೋಗು ಪಾಡು ಹಲೋ ಅವು ಒಡೆಗೆ ಪೋಂಡಲ್ಲ ಪಲ್ಲೆ ಗಣೇಶನ ಪಂಡಿನ ನಿಜವಾದ ಸರಿ ಯಾಮನ್ಪೆ ಉಳ್ಳದೆಪ್ಪೆ ಪೂತ ಪೂಜನೆ ಕೇಳಿದ್ರು ಪೂತ ಎಸಲ್ ಕೊರ್ನಲ್ಲ ಭಕ್ತಿಡು ಕೊರಡು ಮಾತ್ರ ಭಕ್ತಿಡು ಇತ್ತೆ ಯಾನ ಮುರಡಿ ಒಂಜಿ ತಿಬ್ಬರ್ಗ ಪಯನ ಯಾನ್ ಪಂಡ್ಯನ ಮನಸ್ಸು ಆಸೆ ಇಂಚೊಂಡು ದೇವರ ದೈವ ನಡಪದ ಕೊರಡು ಪಂಡ್ಯಾನ ಆಯ್ತು ಇರ್ಬೇಡ ಆಕ್ಲು ಬಂಡೇರಿ ಈರ್ತ ಒಂಜಿ ಪೂಜೆ ಕಟ್ಟಾಟ ಆಯ್ತು ಮಲ್ಲ ಪೂಜೆ ಕೊರಂಡ ಮನ್ಪೇರು ಒಂದು ಇರ್ ಎನ್ನದ ಪೋಲೆ ಬಂಡೇರು ಯಾನ್ ಖಂಡಿತ ಎಣ್ಣಿ ಜಲ್ಪ ದಯಗೋದು ನ್ಯಾನ ಕಣ್ಣನಡ ಪಂಡ್ಯಾನ ಆ ದೈವಲು ಓಲ್ಲ ನಮ್ಮ ಕೇನುಜೀರು ನಮಕ್ ಮನಸ್ಸಿಗೆ ಬೋಡೈನ ನಮ್ಮ ಕೊರ್ಕ ಇದ ಬರಕ್ಕೆ ಪಿಂಗರ್ ಒಂದು ಇಷ್ಟ ಉಂಟು ನಮ್ಮ ಪಿಂಗರಲ್ಲ ಕೊರ್ಕ ನಮಕ್ ದೈವಲು ನಮ್ಮ ಮಲ್ಲ ನೆನೆ ತೊತ್ತೊಂದು ಪರಕ್ಕೆನೆ ತೊತ್ತೊಂದು ನಮಕ್ ದಯಕೊರುಡು ನಮ್ಮ ಎನ್ನಿನ ನಂಜಿ ಬರ ಬಲ್ಯಾರಿಗ ಅದು ನಿಜವಾದ ನಮಕ್ ಅಡ್ಡಪುರದ ಭಕ್ತಿಡ ಅಡ್ಡಪೂರ್ಣ ಯಾಕೆ ಓವೆಲ್ಲ ಕೊರ್ಪೇರು ಸೆರಂಗೊಡ್ಡದ ಕೇಂದ್ರ ನಾಕು ಓವೆಲ್ಲ ಕೊರ್ಪೆ ನಿಜವಾದ ಯಾನ್ ಕಟ್ಟಿದ ಅಪ್ಪೆಲ್ಲ ಪನ್ಪೇನು ಖಂಡಿತ ಯಾನ್ ಕೀತೆಡ ಪರಕ್ಕೆ ಪಂಡದೆ ಅತ್ತು ಪೌಲ ಯಾನ ಉಮ್ಮಂತದ ಕೇಂದ್ರ ಯಾರು ಖಂಡಿತ ನೆರವೇರದೆ ನಮ್ಮ ಡಬ್ಬಿಂಗ್ ದುಡ್ಡು ಮಾಡೋದು ಇಚ್ಚಿ ನಮ್ಮ ಭಕ್ತಿನ ಹೋಗಕ್ಕೆ ಅಪ್ಪ ಖಂಡಿತ ವೈಕ್ಲು ಓ ದೇವಲ್ಲ ನಮ್ಮ ಪನ್ಪುನು ಅಂತ ಅಜ್ಜನಡ ಪೊನಗಲು ಪನ್ಪೇರಾಗ್ಲು ಇಂಚಿನ ಪರಕೆ ಬೇತ ಎಂಕಂದತ್ತೆ ಬೇತಕ್ಲೆಲ್ಲ ಪನಂತೇರಿ ಇಂಚಿನ ಪರಕೆ ಕೊರ್ಲಿ ಬರ್ಚಿ ಆ ಅಜ್ಜಂಗ ಒಂಜಿ ಬೀಡ ಕೊಂಡಲೇ ಆ ಖಾಲಿ ಬೀಡುಗಳು ಹೊರಿದು ಬರ್ಪುನಾರು ಅವು ಎನ್ನ ಅನುಭವಡೆ ಹಾಕಿನ ಬೊಡ್ಚಿ ಸೊಲ್ಮೇಲು ಇತ್ತೆ ಈರ್ ಪನ್ಯ ನೂದೆಕ್ಕು ನೂದು ಸರಿ ಬೊಕ್ಕ ಕುಡುಂಜಿ ದಾದಾಪುಣುಂದು ಕೇಂಡ ಇತ್ತೆ ಎನ್ನ ಒಂಜಿ ಭಕ್ತಿದ ರೀತಿ ಬೇತೆ ಈರ್ನ ಭಕ್ತಿದ ರೀತಿ ಬೇತೆ ಲೋಕೋ ಭಿನ್ನ ರುಚಿ ಯಾನ್ ಕಟಿಲ್ದಪ್ಪೆ ಉಳ್ಳಾಲ್ದಿಗೆ ಗೆಜ್ಜೆ ಸೇವೆದ ಪರಕೆ ಕೊರ್ಪೆ ಪಣದು ಏತೋ ಸರ್ತಿ ಆ ನಾಟ ಗೊಬ್ಬಾದೆ ದಾಯಗಿಂದು ಕೇಂಡ ಅಲ್ಪ ಯಾನು ಮಲ್ತಿನಂಚಿನ ಖರ್ಚಿ ಅವು ದೇವರಿಗೆ ಸಂದುಂಡು ಅತ್ರ ಎನ್ನ ಭಕ್ತಿ ದೇವರಿಗೆ ಸಂದುಂಡು ಪನ್ಪಿನಂಚಿನ ನಂಬಿಕೆ ಎನ್ನಡ ಇತ್ತಿನೆಟ್ಟ ಹತ್ರ ಯಾನು ಮಲ್ಪವೆ ನಂಬಿಕೆ ದಾಂತಿನ ಕುಲು ಅವೇನು ಪ್ರಶ್ನೆ ಮಲ್ಪುನ ಕುಲು ದೇವರಿಗೆ ಕೊರಡು ಪಂಡದು ಎರಲದಲ್ಲ ಒತ್ತಾಯ ಎರಲ ಮಲ್ಪುಜೇರು ದಾನೇನ್ಪಿನ್ ಡಾಕ್ಟ್ರೆ ದೇವಸ್ಥಾನನ ದೇವರಂಗಡಿಯ ಅವು ಸರಿಯೇ ಅವು ಈರು ಪಂಪಿನ ಸರಿಯೇ ದೇವರ ಅಂಗಡಿ ಆತನ ಇಂಥ ದೇವಸ್ಥಾನ ಐಕ್ಯತೆ ಜನಕ್ಕೆಲ್ಲ ಈತ ಜನತ ಒಂದು ವರಲಿ ತುಳುಂದಂಡ ಒಂದು ಪುರ ವ್ಯವಸ್ಥೆ ಖಾಲಿ ದುಡ್ಡುಗೋಸ್ಕರನ ಒಂಜಿ ಕಡೆ ಟೀರ್ ಧಾರ್ಮಿಕ ದತ್ತಿ ಇಲಾಖೆದ ಸುದ್ದಿ ಪಂಡಾರ ಇಂದು ದೇವಸ್ಥಾನ ಸಂಗ್ರಹ ಆಯ್ನ ದುಡ್ಡು ಅಕಲು ಏರೇಕೊನದು ಕೊರ್ಪೇರು ಅಲ್ಪಸಂಖ್ಯಾತರ ಧಾರ್ಮಿಕ ಕೇಂದ್ರಗಳಿಗೆ ಈ ದುಡ್ಡು ಅಡೇಕೊನದು ಕೊರ್ಪೇರು ಅಪಗಂಡ ಅವು ಸಮಾನತೆ ಕನ್ನಡು ಇತ್ಯಾದಿ ಪುರ ಇತ್ತೆ ಪ್ರತಿ ದೇವಸ್ಥಾನಡು ಆಯ್ನಂಚಿನ ದುಡ್ಡು ಸಂಗ್ರಹನ ಆ ದೇವಸ್ಥಾನಕ್ಕೆ ಉಪಯೋಗ ಮಲ್ಪಡು ಅನ್ಪುಣಾಲ ಒಂಜಿ ತೀರ್ಮಾನ ಒಂಜಿ ನ್ಯಾಯಾಲಯ ಒಂಜಿ ತೀರ್ಮಾನ ಕೊರ್ಪುಣ ಇಟ್ಟು ಕೊರ್ನೆಡ್ಡೆ ಅಂಚಾದಿಪ್ಪುನಗ ಈ ದೇವಸ್ಥಾನದ ಪೋಪಿನ ಮೂರ್ತಿ ಪೂಜೆ ಮಲ್ಪುನ ಬಗ್ಗೆ ಇರೋ ಆಧ್ಯಾತ್ಮ ಚಿಂತನೆ ಮಲ್ತಾರಂದ
ಪ್ರತಿಮನಸ್ತು ಅಪ್ರಬುದ್ಧಾನಂ ಈ ಪ್ರತಿಮೇಡ್ ದೇವರನ್ನು ತೂಪಡಂದಾಂಡ ಇನ್ನ ಮನಸ್ಸು ಬುಲಿದಿಚ್ಚಿ ಅಂದು ದೇಪನ್ನ ಸರ್ವವ್ಯಾಪಿಯಾದಿತ್ತಿನ ಭಗವಂತನ ಒಂಜಿ ಮೂರ್ತ ಸ್ವರೂಪಡು ಕಲ್ಪನ ಒಂಜಿ ವ್ಯವಸ್ಥೆ ಮಾತ್ರ ವಿನಃ ಅಂದ ಅವು ಐಕಿತ ದೇವರಿಗೆ ಬಡವು ಬಾಜಿಲು ಮೀಟು ಕುರ ಒಂದು ಮಾತ ಆಪುಣ ಅರೆಗೆ ಮೀಪವಡ ಅರೆಗೆ ಕುಂಟು ಪೋಡ ಅರೆಗೆ ತಿನ್ಪವಡ ಒಂದು ಪುರ ನಮ್ಮ ಮನಸ್ತ ಉಲಾಯ್ಡ್ ಒಂಜಿ ಭಾವನೆ ಉಂಟು ಅಂದ